ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೂಕೆಡ್ ಎತ್ಕೊನೊಂದುಲ್ಲೆ. ಈ ವಿಡಿಯೋನು ನಿಗಲು ಕಡೆಯ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ಈ ಶಿವರಾತ್ರಿ ದಾನಿ ಇಂಚ ನಿಗಲೊಂಜಿ ಚೀಪೆ ಮಲ್ಪಲೆ ಮಸ್ತ್ ಎಡ್ಡೆ ಆಪುಂಡು. ಐಕ್ ಮುಲ್ಪ ಯಾನ್ ತುಲೆ ಒಂಜಿ ವಾಟಿದಾತ್ ಪದೆಂಜಿ ಬೇಳೆ ತೆತ್ತೊಂದೆ. ಈ ಪದೆಂಜಿ ಬೇಳೆನು ಯಾನೊಂಜಿ ಮೂಜಿ ಸಲ ಶೋಕು ಲುಂಬುದು ಬೊಕ ಬುದುಲಿಯರೆ ಪಾಡ್ವೆ. ಒಂಜಿ 1/4 ಗಂಟೆ ನಮ್ಮ ಎಡ್ಡೆ ನೀರೆಡು 1/4 ಗಂಟೆ ಬೊದುಲೆರೆ ಬುಡ್ಕ ತುಲೈತೆ ಒಂದೆನನ್ ಶೋಕು ಲುಂಬುದು ಒಂಜಿ ಮೂಜಿ ಸಲ ಕೊಣರ್ಪೆ. ಇತ್ತೆ ಲುಂಬುದು ಪತತ್ತಾಂಡು ನಿಕ್ಕಿತೆ ಅವ್ವೇ ವಾಟಿಡ್ ಒಂಜಿ ವಾಟಿ ನೀರು ಪಾಡ್ದು ನಮ್ಮ ಮುಚ್ಚಳ ಮುಚ್ಚಿದು ಒಂಜಿ 1/4 ಗಂಟೆ ಬುಡೋಡು. 1/4 ಗಂಟೆ ಆಕಿನ ತುಲೆ ಉಂದೆ ನಮ್ಮ ಒಂಜಿ ಕುಕ್ಕರ್ಗೆ ಪಾಡ್ಕ ಇಜಿನ ನಿಗುಲು ಇಂಚಲ ಬೇಯ್ಪೊವಲಿ ಯಾನ್ ಕುಕ್ಕರ್ ಪಾಡ್ದು ಒಂಜಿ ಸಿಟಿ ದೆಪ್ಪೆ ಒಂಜೇ ಸಿಟಿ ಯಾವು ಜಾಸ್ತಿ ಬುಡ್ಚಿ ನೀರು ದಾಲ ಪಾಡೊಡ್ಚಿ ಆ ಒಂಜಿ ಕಪ್ ನೀರು ಯಾವುಂಡು ಇದು ಸಿಟಿ ಆಂಡು ಚಪ್ಪೆ ಆವಡು. ಇದು ತುಲೊಂದು ಚಪ್ಪೆ ಹಾಕಿನ ಆಯ್ತ ಮುಚ್ಚಳ ದೆತ್ತೆ ತುಲೆ ಪದೆಂಜಿ ಬೇಳೆ ಬೇಯ್ತದುಂಡು ಉಂದೆ ನಿತ್ತೆಯಾನು ಒಂಜಿ ಬೌಲ್ಗ್ ದೆತ್ತಿ ಒಂದುಲ್ಲೆ ತುಲೆ ಕರೆಕ್ಟ್ ಅದು ಬೇಯ್ದುಂಡು ಈತೆ ಹದ ಬರೋಡು ಮಸ್ತ್ ಬೇಯ್ತು ಪೋರೆಲ್ಲ ಬಲ್ಲಿ ಇಂಚನೆ ಇಪ್ಪೊಡು ಐಕ್ ಒಂಜೇ ಸಿಟಿ ದೆತ್ತಂಡೆ ಯಾರು ಇತ್ತ ಒಂಜಿ ಪಾತ್ರೆನ ಗ್ಯಾಸಡ್ ದೇದು ಐಕ್ ಒಂಜಿ ಮಲ್ಲ ಚಮಚಡ್ ನೆಯ್ ಪಾಡೋಡು. ಒಂದು ಮುಲ್ಪೆನ ಬಾದಾಮಿಲ್ಲ ದ್ರಾಕ್ಷಿಲ ನೆಯ್ಟ್ ಪೊತ್ಪೊಡು ತುಲೆ ಒಂತೆ ಪೊರ್ತು ಪೊತ್ತುದು ಬೊಕ್ಕ ನಮ್ಮ ಒಂಜಿ ಪ್ಲೇಟಿಗೆ ಒಂದೆನ ದೆತ್ತಿಡೋನ್ಗ ಇಂಚ ನಿಗ್ಲಿಗೆ ಇಷ್ಟ ಅಂಡ ಆಯ್ನಾದ ಜನಕ್ಕೆ ಶೇರ್ ಮಲ್ಪಲೆ ಬೊಕ್ಕ ತುಲೆ ಇತ್ತೆ ಅವೇ ನೇಯ್ಕಿಯಾನು ಒಂಜಿ ಮೂಜಿ ಚಮಚದಾತ ತಾರೈ ಅವೆಲ್ಲ ನಮ್ಮ ಅವೇ ನೇಯ್ತು ಶೋಕು ಪೊತ್ಪೊಡ್ತುಲೆ. ಇದು ಒಂತೆ ಪೊರ್ತು ಪೊತ್ತುದು ಆಕಿನ ನಮ್ಮ ಬೇಪದೀತಿನ ಪದೆಂಜಿನ ಪಾಡೋಡ್ನೆಕ್ ಅವೆಲ್ಲ ಅವೇ ನೇಯ್ತು ಒಂತೆ ಪೊರ್ತು ಪೊತ್ಪೊಡು ನೇಯ್ತೊಟ್ಟುಗು ನೇಯ್ ಕಮ್ಮಿನ ತೋಜಿಂದ ಒಂಜಿ ಚಮಚದಾತು ಪಾಡುನುಲಿ ಮುಲ್ಪ ತುಲೆ ಇಂಚನೆ ನಮ್ಮ ಒಂತೆ ಪೊತ್ಪೊಡು ಯಾನ್ ಮೂಲೊಂದು ಚಮಚದಾತು ನೆಯ್ ಕೂಡ ಪಾಡೊಂದುಲ್ಲೆ ಹಿಂಗೆ ಚೂರು ಕಮ್ಮಿನ ತೋಜುಂಡು ಅಂಚ ಬೊಕ್ಕ ನಿಕ್ಲೆ ಜಾಸ್ತಿ ನೆಯ್ ಇಷ್ಟ ಇಜ್ಜಾಂಡ ಅದೇ ನೆಯ್ಟ್ ಪೊತ್ಪೊನೊಲಿ. ಈತೆ ಉಂದೆಂತುಲೆ ಒಂತೆ ಪೊರ್ತು ಪೊತ್ತುದು ಆಕಿನ ನಮನೆಕ್ ಬೆಲ್ಲ ಪಾಡ್ಗ ಯಾನ್ ಮುಲೊಂಜಿ ಒಂಜಿ ಕಪ್ಪು ಪದೆಂಜಿ ಬೇಳೆಗ್ ಒಂಜಿ ಅರ್ಧ ಕಪ್ ದಾತು ಬೆಲ್ಲ ಪಾಡೊಂದುಲ್ಲೆ ಉಂದೆನ ನಮ್ಮ ಬೆರವುಗ ತುಲೆ ಐತೆ ಒಂದು ಬೆರದಾಕಿನ ಮುಚ್ಚಲ ಮುಚ್ಚಿದು ಒಂಜಿ 5 ನಿಮಿಷ ಬುಡೋಡು. 5 ನಿಮಿಷ ಆಕಿನ ತುಲೆ ಕಲರ್ ತುಲೆ ಶೋಕು ಬೇಯ್ದಿನ ಅಂಚನೆ ಒಂಜಿ ಚೌಂಟುಡು ನಮ್ಮ ಚೂರು ನೆನಿಂಚ ಸ್ಮ್ಯಾಶ್ ಮಲ್ಪೊಡು ಇಂಚ ತುಲೆ ಕಲರ್ ಡವಡು ಜಾಸ್ತಿ ಬೊಡ್ಚಿ ಒಂತೆ ಯಾವು ಒಂತೆ ಬಾಯಿಗೆ ಅಗ್ಗೆರ ತಿಕ್ಕಂಡ ಮಸ್ತ್ ಶೋಕು ಆಪುಂಡು ತಿನ್ನಿಯರೆ. ಇತ್ತೆ ಮುಲ್ಪ ಯಾನ್ ಏಲಕ್ಕಿದ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ನಮ್ಮ ಪೊತ್ತು ದೀತಿನ ಬಾದಾಮಿಲ ದ್ರಾಕ್ಷಿಲ ಬೊಕ್ಕ ಒಂಜಿ ಚಮಚದಾತು ಕೂಡ ನೆಯ್ ಪಾಡ್ದು ಒಂದೆನ ಶೋಕು ನಮ್ಮ ಇಂಚ ಬೆರವಡು ತುಯರತ್ತ ಫ್ರೆಂಡ್ಸ್ ಒಂಜಿ ಪದೆಂಜಿ ಬೇಳೆಡ್ ಸುಲಭವಾದ ರೆಡಿ ಆಪಿನ ಒಂಜಿ ಹಲ್ವಾ ಚೀಪೆ ಒಂದು ಖಂಡಿತ ನಿಕ್ಲವರ ಟ್ರೈ ಮಲ್ಪಲೆ. ಈ ಶಿವರಾತ್ರಿ ಬರೋದುಂಡು ಈ ಶಿವರಾತ್ರಿಗೂ ನಿಗಲು ಒಂದೇನು ಪ್ರಸಾದಗೂ ರೆಡಿ ಮಲ್ಪಲೆ ಮಸ್ತ್ ಶೋಕ ಆಪುಂಡು ಅಂಚನೆ ಟೇಸ್ಟ್ಲ ಸೂಪರ್ ಆದುಂಡು. ದೇವೆರ್ನ ಪ್ರಸಾದಗೂ ಒಂದೊಂಜಿ ಎಡ್ಡೆ ಚೀಪೆ ಈತೆ ಒಂಜಿ ನಮ್ಮ ಬಾರದಿರೆಕ್ ಒಂದೇನು ದೆತ್ತೊನ್ಗ ತುಲೆ ನೇಟ್ ಮಲ್ತಿನೇರ್ ದಾತ್ರ ಮಸ್ತ್ ಕಮ್ಮೆನ ಬರ್ಪುಂಡು ಅಂಚನೆ ದೇವೆರೆಗ್ಲ ಇಷ್ಟ ಆಪುಂಡು. ಖಂಡಿತ ನಿಗಲು ಈ ಶಿವರಾತ್ರಿಗ್ ಇಂಚ ಪ್ರಸಾದನ ರೆಡಿ ಮಲ್ಪಲೆ ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ತು ನಿಕ್ಲ್ನ ಅಭಿಪ್ರಾಯನ ಎಂಕ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.